ನಮಸ್ಕಾರ ಮಾತರೆಗ್ಲ ಎಂಚೊಲ್ಲರು ಇಂಕಲ ನನೊಂಜಿ ವ್ಲಾಗ್‌ಗ್ ನಿಕಲಿ ವೆಲ್ಕಮ್. ಇಂಕಲಿತ್ತೆ ಸೇಮ್ ಎಂಕಲೊಂಜಿ ಪಿತೆ ಪೋಂದುಲ್ಲ ನೈಟ್‌ಗ್ ಒಣಸುಕ್ ಪೋಕಂದು ಖಾಲಿ ಫುಡ್‌ದನೆ ವ್ಲಾಗ್. ಫುಡ್ ವ್ಲಾಗ್ ಪೋಂಡು ಎಂಕ್ಲು ಅಂಚ ಬರ್ರೆಲ್ ಜೋಕುಲು ಅಕಲೆ ಕಾಪುನು ಇತ್ತೆ ದೂರ ಪೋಂದಿಜ್ಜಿ ಮುಲ್ಪ ಇಲ್ಲ ಕೈತಲ್ ಒಂಜಿ ಹೊಸತಾತನ ಅರಬಿಕ್ ಅಂಚ ದೆಪ್ಪೊಂದು ಒಂಚೂರು ಇಂಚುಂಡನ್ ತೂಕ ಬಂದು ಪಿದ ಹಿಡ್ಕೊಂಡು ಚಳಿ ಆಯ್ತು. ಸೊ ಅಂಚೆ ಪೋಂದುಲ್ಲ ಜೋಕ್ಲೆನ್ ಕಾಪುನು ಪನಿ ಪನಿ ಬಸ್ಸಲ ಬರೋದುಂಟು ಬ್ಯಾರಿಂಡಿನಿ ಬಸ್ಸ ಅಂಚೆ ಬರೋದುಂಡು ಬತ್ತೇರು ಪೂರ ಜೋಕುಲು. ಒಂದು ನಮ್ಮ ಸೆಗ್ಗಾಯ ವಾಕ್ ಒಂದು ಅಲ್ ಹಿಲಾಲ್ ಪ್ರೀಮಿಯಂ ಹಾಸ್ಪಿಟಲ್. ಸೊ ಅಲ್ಪನೆ ಒಂಚೂರು ತುಂಬತ್ತಂಡ ಒಂದು ಕೇರಳ ಸಮಾಜ ಟರ್ನ್ ಅಲ್ಪನೆ ಎದುರು ಹೂವು ಲೈಟ್ ತೋಜಿ ಅಲ್ಪ ನೋಡ್ಲೇರು ಫ್ಯಾಮಿಲಿ ಉಂಟಾ ಉಂಡು ಲೇಡೀಸ್ ಉಂಡು ಫುಲ್ ಉಂಡತ್ತ ಪ್ಯಾಕ್ ಅಲ್ಲಿ ಒಂದು ಶಾಪ್ದ ಉದರ್ ಮಾತ್ರ ಗೊತ್ತಿಚ್ಚು ಅರಬಿಕ್ ಬರೀತಿರು ಅಲ್ಪ ಹೋದು ವಿಡಿಯೋ ಮಾಡ್ಪಾರ ಅಪ್ಪನ ಗೊತ್ತಿಜ್ಜಿ ತೂಕ ಪೋಯ್ ಅವನು ಹೇಳ ಇಟ್ಟುಂಡು ಅವು ಏನನ್ಪನ್ನಾಗ ಅರಬಿಕ್ ಅರಬಿಕ್ ರೆಸ್ಟೋರೆಂಟ್ ಬಟ್ ಫುಲ್ ಪ್ಯಾಕ್ ಜಾಗ ಇಜ್ಜಿ ಪೂರ ವೇಟಿಂಗ್ ಉಡಲ್ಲೇರು ಅಂಚ ಇನಿ ಬೊರ್ಚಂದ್ ಇಲ್ಲ ಕಾಯ್ತಲ್ಲತೆ ಅಂಚ ಅಡಿ ಬೊರ್ಚೆ ನನ್ನಾರ ಪೋಯ್ ಬಂದಿತ್ತೆ ಬೇತ ಲೊಕೇಶನ್ ಇತ್ತೆ ನನ್ನ ಅದ್ಲಿಯ ಪೋಂದುಲ್ಲ ಎಂಕಲೊಟ್ಟು ಏರುಲ್ಲೇರು ತುಗ ಮೊನೆ ತುಜ್ಜಿ ಲೈಟ್ ಹಾಕಿ ಬೇರುಲ್ಲೇರು. ಸೊ ಹೌದು ಒಲ್ಪಂದು ಒಂದಲ್ಲ ಪೋಪಿನ ಹೊಸತು ರೆಸ್ಟೋರೆಂಟ್ಗೆ ತೂಕ ಖಾಲಿ ರೆಸ್ಟೋರೆಂಟ್ ಎಕ್ಸ್ಪ್ಲೋರ್ ಮಾಡ್ತು ಮಾತ್ರ ಹೊಸ ದುಮ್ಮು ಅಂತ ಇತ್ತು ಅದೇ ದುಮ್ಮು ಪೂರ ಟೈಮ್ ಅಂತ ಇತ್ತು ಪಕ್ಕ ಜೋಕುಲು ಬತ್ತಿ ಪಕ್ಕ ಸ್ಟಾಪ್ ಅಣ್ಣ ಜೋಕುಲ್ನ ಉಪದ್ರ ಎತ್ತನು ಪೋನಾಗ ಬುಲ್ಪುನು ಅವು ಮನ್ಪುನು ಅಂಚ ಪೋಪಿನ ಬಿಡ್ತನು ಇಜಡು ದುಮ್ಮು ಪೂರ ಓಲ ಹೊಸ ತೊಟ್ಟೆಲ್ಲ ಅಂಡು ಪೋಪು ನಂಗೆ ವಿಡಿಯೋ ಮಾಡೋಣ ಅವೇನು ಪೂರ ಅಂಚ ಪೋಂದುಲ್ಲ ಅದ್ಲಿಯಕ್ ಮುಲ್ಪನೆ ಅದ್ಲಿಯ ಇಲ್ಲ ಕೈತಲೆ ಎಂದುಂಡು ಜೇ ಕ್ಯಾಮರಾ ಉಂಡಿಗೆ ಎಂಕ್ಲ ಬರ್ಪುಂಡ ಸೀಕ್ವೆಲ್ಟಿಗೆ ಎಂಕ ಬರ್ಪುಂಡ ಒಂದು ನಿಮಿಷಮ್ಮ ಅಂಚೆ ಎಂಕಲು ಬತ್ತ ಅದ್ಲಿಯಾಡು ಟರ್ನ್ ಒಂದುಲ್ಲ ಸ್ವಲ್ಪ ಒಂದು ಲೊಕೇಶನ್ ತೋಜಾವೆ ತಡಿತು ಬತ್ತಿನ ಪಿರೋದೊಡೋರು ಒಂದೇಟು ಬತ್ತಿನ ಎಂಕಲು ಶಬಾನೋಕು ಒಂಜಿ ಕಾಂಪ್ಲಿಮೆಂಟ್ ಸೂಪ್ ಕೊರಿಯರು ನಮಗೇನು ದಿಶ್ ಸೊ ಟೇಸ್ಟ್ ಎಂಟುಂಡುಗೆ ತೂಕ ಲೆಂಟಿಲ್ ಸೂಪ್ ಬೆಚ್ಚ ರೋಟಿ ಕೊಡ್ತೀರು ರೋಟಿಗೆ ಹಮ್ಮೂಸು ಬೊಕ್ಕ ಟಿಕ್ಕ ನಮ್ಮಲ್ಲಿ ಐಟಮ್ ಬರ್ರೆ ಉಂಡು ಕೈ ಬೆಚ್ಚ ರೋಟಿ ಕಂತ ಮಾಡಿಯರು ಅದ ಇದು ತಗೊಳ್ಳಿಯ ಬೆಚ್ಚ ರೋಟಿ ಸಾಫ್ಟ್ ಆಗುತ್ತೆ ಹಮ್ಮೂಸ್ ಒಂದು ಟಿಕ್ಕ ಇಡೋಣ ಒಂದು ಚಿಕನ್ ಕಬಾಬು ಒಂದು ಪೂರ ಟೇಸ್ಟ್ ಭಾರಿ ಇಡ್ಡು ಪೂರ ಟ್ರೈ ಮಾಡ್ಲಿ ಸಾಫ್ಟ್ ಅದು ಜ್ಯೂಸಿ ಅದೆಲ್ಲ ಆಯ್ಕೊಂಡು ಸೊ ಎಂಗೆಲ್ಲ ಒಣಸ್ಪುರ ಆಡಿ ಫುಲ್ಲು ಪ್ಲೇಟ್ ಪೂರ ಖಾಲಿ ಅದು ಇದನ್ನು ತಿದಂಡು ಅಣ್ಣ ಇಂಚಾಂಗಿರಿ ಒಣಸು ಎಡ್ಡೆತ್ತನ ಇಜ್ಜು ಎಡ್ಡೆತ್ತನ ಫುಡ್ಡು ಮಸ್ತ್ ಎಡ್ಡೆ ಉಂಡು ಹೊರ ಟ್ರೈ ಮಾಡ್ಲಿ ಬರ್ತದೆ ರೋಟಿ ಪೂರ ಫ್ರೆಶ್ ಆಗಿ ಕೊಟ್ಟಿರು ಮಸ್ತ್ ಆಗಿತ್ತು ಆಲ್ ದ ಐಟಮ್ ವೆರಿ ನೈಸ್ ಬರ್ತದೆ ಹೊರ ಟ್ರೈ ಮಾಡ್ಲಿ ಮುಗಿದ್ರಣ ಓಕೆ. ಸೊ ಇಂಕಲ್ಲ ಇನ್ನಿತ್ತ ಬ್ಲಾಗ್ ಇಂಕಲ್ ಇಡೆಗೆ ಮುಗಿತಂದುಲ್ಲ
ನೆಕ್ಸ್ಟ್ ವ್ಲಾಗ್ ಮುಟ್ಟ ನಿಕಲಿಗೆ ಟೇಕ್ ಕೇರ್ ಬಾಯ್ ಬಾಯ್ ಪನೊಂದು Like, share, subscribe. Bye.